ದಾಲ ಇನಿಕ್ ಒಂದೇ ತೋಡು ಮೂರು ದಿನ ಮಾರ ಈ ತೋಟದ ಜಂಜಿ ಪೂರ ಬಚ್ಚ ಬಡಿಯರ್ ಮಾರ. ಎಲ್ಲರೂ ಸೇರಿಕೊಂಡು ಮಳೆಗಾಲದಲ್ಲಿ ಮಾರ್ಕೆಟ್ ಮೀನು ತರುವ ನಾನೊಬ್ಬ ಬಡವ ಬರಗುದ್ದುವೆ. ಮೇರೆ ಮೇರೆ ಜೋರು ನಿದ್ರೆ ಜೆತ್ತಿತ್ತ ನಾನು ಜೆರ್ತಾತೀನಿ. ತೋಡು ನೀರು ನೀರು ಬಾರ್ನ ಪೂರ ಮುಟ್ಟುಂಡು. ಜೋಡಿ 150 ಕಾಲು ಗೊಬ್ಬರ ಬಿರ್ಕರ ಜನ ಓದಿರ ಸೆ ತೋಲಿ. ಜಂಜಿಲೆ ಮಾತ್ರ ಮಂಡೆ ಹೆಚ್ಚಾವು ಈನ ಮನಿ ಫೋನಗ ಇನ್ನೇನೆ ಮಂಗನ ಬೀಲ ಓದ್ನೀರು. ಓ ಬರ್ಪುಂಟು ಲೈಟ್ ತೋಜಿನ ತೋಜಿನ ಏನ ಏನ ತಿನ್ಪಿ ಎಂಕಡೆ ಚೂರು ಕೊರ್ಲೆ ಮಾರ. ಏ ಹೇ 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 ಅವಳು ಅಲ್ಲು ಕಾಯ್ತು ಜಂಜಿಗೆ. ಹಾಂ ಅಲ್ಲ ಮುಲ್ಪ ಕೊಡಂಜಿ ಜಂಜಿಗೆ ಮುಲ್ಪ ಬೂರು ಬೂರು ಹೋಯ್ತು ಅಲ್ಲ ಮುಲ್ಕುತ್ತಂದು ಗೊತ್ತೇ ಆവുಜಿ ಮಾರ. ಜನ ಒಪ್ಪಲೆ ಗುಡ್ಡೆ ಊತ ಬೋಯ್ಲಕ. ನಿಗಲೇನ ಮಾರ ತಂಬಿಲ ಆತು ಜನ. Hi guys, welcome back to the angler on board YouTube channel. ಮುಲ್ಪ ತೋಲಿ ಮೊಟ್ಲುಂಡು ಬಂಡ ಎಂಚ ಉಂಡು ಬಂಡ ಪ್ರಪಾತ ಜಾತ್ಲೆಕ್ಕ ಉಂಡು ಅಗುಲು ತೀರ್ತು ಪೋಯಿನಿ ತೋಲಿ ಅಲ್ಲ ಇನಿ ಅಂಚನೆ ಕುಡೋರ ಜಂಜಿ ಬತ್ತರ ಹೋದ ಉಬ್ಬರ್ದ ಮೊಟ್ಲು ತೋಲಿಗೆ ಫುಲ್ಲು ಡೀಪು ದಾಲ ಬಲ್ಲೆ ಬರ ñರ್ಕ ñುರ್ಕ ನಮ್ಮ ಪೋಂದುಲ್ಲೇರು ಎಂಕಡೆ ಬೇತೆ ಸಟ್ಟೊಂಜಿ ಪೋಯ್ತು ತೋಲಿ ಆಂಡ ತೂಕ ಅಗಲಿ ತಿಕ್ಕಿನ ತಿಕ್ಕೊಂಡು ಎಂಕಡೆ ತಿಕ್ಕಿನ ತಿಕ್ಕೊಂಡು. ಹಾಂ ಏನು ರಾಯನ್ ಚೆಂಡಿ ಅಪ್ಪನು ಕೈ ಬಿಡ್ಲಿ ಏನು ರಾಯನ್ ಚೆಂಡಿ ಅಪ್ಪನು ಕಲ್ದು ಅಡಿ ಅತ್ತೆ ಈರ ತೊಟ್ಟೆ ಹೊಸ ತೊಟ್ಟೆ ಹಾಂ ತೊಟ್ಟೆ ಹೊಸ ಜರಿ ಮಾಡಿ ತೊಟ್ಟೆ ಏನಲ್ತಾರ ಅವೆಲ್ಲ ಬಿಡ್ಪೇರ ಅಂದ ಸರ್ ಬೋಣಿ ಬಿಡೋರ್ಚಿ ಮಾರ. ಎಸ್ ಇನಿ ಎಂಕಲ ತೋಡು ಎಡ್ಮ ಜನ ಬೈದಿರಿ ಎಡ್ಮ ಜನ ಏತ್ ಜಂಜಿ ಬತ್ತೀರ ಅಂದ್ ಗೊತ್ತಿಜಿ ಮೂಲಂಜಿ ಬತ್ತೀರಿಗೆ ಬೋಣಿ ಒಂಜಿ ಬೋಣಿ ಬುಡಿಯರು ಕುಡಂಜಿ ಸಿಕ್ಕುನಿ ಸರ್. ನಮ್ಮೊಟ್ಟೆ ಕುಡಂಜನ ಉಂಡು ಬಾರಿ ಎದುರುಲ್ಲೇರು ಓಲ್ ಎದುರು ಪೋಂದುಲ್ಲೇರು ಮೇರೆ ಮೇರೆ ಜೋರು ನಿದ್ರೆ ಜೆತ್ತಿತ್ತ ನಾನು ಜೆರ್ತಾತೀನಿ. ಏನು ಮಣಿ ಬರೋ ಓಡಾಡ್ತಾರೆ ಇರು ಜನ ತೋಲಿ ಫುಲ್ಲು ಲೈಟ್ ಅಲ್ಲಲ್ಲಿ ತೋಜು ಜಂಜಿ ಜಾಸ್ತಿ ಜನ ಅಲ್ಲಿರ್ಗೆ ಮೇರೆ ತೊಟ್ಟೆ ಬರೆದು ಹೋದ್ದೀರಿ ಎಂಕಲ್ಲ ಜನ ಸ್ವಲ್ಪ ಜಂಜಿಂಡಿಗೆ ಹೊಂಡರುಂಡು ಮಾತ್ರ ಸಾರು ಮಾರ ಮೆಲುವಲ್ಲಿ ಅಲ್ಲಿ. ಆ ಜಪ್ಪುಜಿ ಬಾರಿ ಒಂಡೊಂಜಿ ಎಂಜಿಂಡು ಬಾರಿ ಪ್ರಯತ್ನ ಮಲ್ತೊಂದುಲ್ಲೆರ್ ಮಾತ್ರ ಪತ್ತಿಯರ್ ಬರ್ತುಜೆರ್. ತೂಲಿ ಎನ್ನ ಕಾರ್ ನನ್ನ ಪಾತ್ರ. ಹಾಂ ಜಂಜಿ ಬತ್ತಾರತ ಹ್ಞೂ ಈ ಸೇಡ್ಮ ಜನ ಬೈದಿರ ಮಾತ್ರ. ಬಲಿ ಏರುಲ್ಲರು ಏರುಲ್ಲ ಏರುಲ್ಲರು ಬಲಿ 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 ಏರು ಮಾರ ಜಂಜಿ ಬರ್ತಾರೆ ಬಲ್ಲೆ ಮಾರ ಎನ್ನ ರಾಯಿಂಗ್ ಕೊಡ್ತೇನೆ ಅಪ್ಪ ನಿಜ ಯಾವ 10 ಜನ ಸರ್. ಓ ಹೌದಲ್ಲ ಎಡ್ಮ ಜನ ಉಲ್ಲೇರು ಮಾರ ಲಾಸ್ಟಿಗೆ ಮೇರೆ ಬತ್ತೀರಿ ಚೀಲ ಬತ್ತೊಂದು ಯಾರು ಜಂಜಿ ಎಂಚ ಬತ್ತೀರ್ದಲ್ಲಿ. ಮುಲ್ಪ ಬತ್ತಿನ ಈ ತೋಡು ದಾಲಜ್ಜಿ ರಡ್ಡ್ ಮೂಜಿ ಜಂಜಿ ಸಿಕ್ಕುಂಡು. ಇಸ ಮುಲ್ತುರ್ದು ಕುಡನ್ ತೋಡು ಪೋಂದುಲ್ಲ. ನಾನ ಇಸ ಕುಡಂಜಿ ತೋಡ್ಬೋದು ಅಲ್ಲಿ ಅದು ಜಂಜಿ ತಿಕ್ಕುಂಡು ತುಕ್ಕ. ಮೂಲು ಎಡ್ಮ ಜನ ಬತ್ತಿನ ಒರಿಯರೆ ಒಂಜೊಂಜಿ ಜಂಜಿಲ ಇಜ್ಜಿ. ಆ ತೋಡು ತಿಕ್ಕುನು ಮಾತ್ರ ಜಂಜಿ. ಎಸೆತ್ತೆ ಅಲ್ತಿರು ಕುಡಂಜಿ ತೋಡು ಬತ್ತ. ಕುಡನ್ ತೋಡು ಪೋಂದುಲ್ಲ ಕಂಡದ ಅಲ್ಪ ಅಲ್ಲ ಸರ್. ಕಂಡ ಅಲ್ಪ ಗೊಬ್ಬರ ವಾಡ್ದೇನೆ. ಕಂಡ ಗೊಬ್ಬರ ವಾರ್ದೇರು ಸೆ ಮಂಡೆ ಲೈಟ್ ಜಾಲ್ ಮಾಡಿ ಗೊಬ್ಬರ ಬಿರ್ಕರ ಜನ ಓದಿರ ಸೆ ತೂಲಿ. ಎರಡು ಜನ ಅಲ್ಲ. ಒಂಜಿ ತೋಡು ಬತ್ ಪೋದು ಬತ್ತಾಂಡು ಅಲ್ದಾಲಜಿ ಒಂಜಿ ನಾಲಂಜಿ ಒಂಜಿ ದಿಕ್ಕನ್ ಸೆ ಮೊರಣಿ ಬತ್ತಿನ ತೋಡುಗಿ ಕೂಡ ಹೋಯ್ದ. ಜನ ಒಪ್ಪಲೆ ಗುಡ್ಡೆ ಊತ ಬೋಯ್ಲಕ. ನಿಗಲೇನ ಮಾರ ತಂಬಿಲ ರಾತ್ರಿ ಜನ ಏರು ಬುರ್ನಿ ಬುರಿಯರ ಬುರಿಯರ ಯಾನ ತೀರು ಬುರ್ನಿ ಅದ ಪೋಯ್ಸ ಡೈರೆಕ್ಟ್ ತೋಟದಾಡಿ ಪೋಯ್ತುಕ. ಎಸ್ ಕೂಡ ಇತ್ತೆ ತೋಡು ಬತ್ತ ಮೂಲು ಕೂಡ ದಿಕ್ಕಡು ಒಂಜಿ ತೋಡಾಂಡು ಕೊತ್ತೋಲಿ ಮುಲ್ಪ ತಿರ್ತಿರು ಜನ ಬಂದಿರು ಕೂಡ ಮಿತ್ರರು. ಏನ ಪತ್ತಿರೇನ ಏನು ಅಲ್ಪನಿ ಏನ ತಿನ್ಪಾರ ಮಾರ ಓಯ್ ಏನ ಏನ ತಿನ್ಪನಿ ಎಂಕರೆ ಚೂರು ಕೊರ್ಲೆ ಮಾರ. ಏ ಹೇ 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 ಮೊಗುಲು ತೋಡು ಜಂಜಿ ಬತ್ತಾರ ಬತ್ತಿನ ಬತ್ತಿರ ತಿನ್ಪನಿ ಏನಂತ ಗೊತ್ತಾಯ್ತು ಮೂರು ಜನ ಸುತ್ತ ಸೋನು ಕೂಡ ಜಂಜಿನಿಗೆ ಎಂಕೊಲ ತಿರ್ತಿರು ಕೂಡ ಜನ ಉಲ್ಲೇರು. ಮಲ್ಲ ಜಂಜಿ ಮಲ್ಲ ಜಂಜಿ. ಎಸ್ ಕುಡಂಜಿಂಡ ಶೇ ಎಕಡೆ ಬಂಡ್ರ ಅಜ್ಜಿರಿ ಯಾ ಬಸ್ ಇತ್ತು ಹೊಲ ಹೊಲ್ಕೂತಂದು ಗೊತ್ತೇ ಆವಜಿ ಮಾರ. ಎಸ್ ರಡ್ಡು ಒಟೊಟ್ಟು ಜಂಜಿತ್ತ. ಸಾಲು ಕುಡಂಜಿಂಡಿಗೆ ಕುಡಂಜಿಂಡಿಗೆ ಬೇರೆ ಬೇರೆ ಜಂಜಿಲ್ಲ ಬೇರೆ ಬೇರೆ ಜಂಜಿಲ್ಲ ಅವನಪ್ಪ. ಅಲ್ಲ ಅಲ್ಲ ಕಾಯ್ತು ಜಂಜಿಗೆ ಹಾಂ ಅಲ್ಲ ಮುಲ್ಪ ಕೊಡಂಜಿಂಜಿಂಡಿ ಮುಲ್ಪ ಬೂರು ಬೂರ ಹೋಯ್ತಂದಿರ್ಲಿರು ತೋಲಿ ಮುಲ್ಪ ಒಂಜಿಂಡು ಕಾಯ್ತು ಅಂಚಿನತ್ಲೆ ಅಂಚಿನತ್ಲೆ ಚೂರು ಪತ್ತಿಯಾರ ಒಂದು ಅದು ಜಂಜಿ ಬಿದೆ ಆತನ ಮಗುಲೆ ಮೂಲು ಕಲ್ಲು ಬುರ ಲೆಕ್ಕ ಅಂತ ಲೇರು ಅಂಚಿ ಇಂಚಿ ಮೂರು ಜನ ವಸ್ತುದೀರು. ಏನು ನಿಮಗೆ ತೋರು ನೀರು ನಿಗಲು ಜಂಜಿ ಬಿಡಿ ಏನಿ ಶ್ಯಾ ಹೆಕ್ ಫೋನ್ಗೆ ಏನಿ ಜಂಜಿ ದೊಂಕ ಬುಪ್ಪೇರು ಮಾರ ಮುಗುಲ್ ಜಂಜಿ ದೋಜಿ ಮಾರ ಪಿರಾಡ್ ನಿಗಲ ಐಕೆ ಅಂಕುಲ್ ಪಿರಾಡ್ ಬರ್ರ ನೀ ಯಾ ನಂಚಿನ ಬತ್ತಿ ಅಲ್ಲ ಮೂಲಂಜಿ ಮಾಡಿ ಚೀಲ ಅಲ್ಲ ಮೂಲಂಜಿ ಬಲ್ತನ್. ನೆರನುಲ್ಲೇರು ನೆರನುಲ್ಲೇರು ಪಾಂಚ್ ಪಾಂಚ್ ಎರಗಲು ಪಾಂಚ್ ನೆರನೆ. ಎಂಕು ಜಂಜಿ ಬುಡ್ನೆ ತೋಯ್ನ. ಸಿ ಅಂಚಲ್ ಬರಂಡ. ಜಂಜಿ. ಚೆಕ್ ದಾಲ ಇನಿಕ್ ಒಂದೇ ತೋಡು ಮೂರು ದಿನ ಮಾರ ಈ ತೋಟದ ಜಂಜಿ ಪೂರ ಬಚ್ಚ ಬಡಿಯರ್ ಮಾರ ಅಲ್ಪ ಜಂಜಿನಿಗೆ. ಅನ್ನ ಮಾರ ಜಂಜಿ ಬತ್ತನೆ ಸಮೇತ ಜಂಜಿ ಬತ್ತಿ. ಹ್ಮ್? ಒಳ್ಳೆ ಬತ್ತಿ ಬತ್ತಿ ಪಾಡಿ ಪಾಡಿ ಬಚ್ಚ ಭಾರಿ వంಡ ಉಂಡು ಮಾರ ಮೂಲು. ಹಲೋ ಹಲೋ ಕುಸುಮ್ ಹಲೋ ಜಂಜಿ ಪತ್ಲಿ ಹಲೋ ಅಲ್ಲಿಯ. ಪಾಯಿಂಟ್ ಲೈಟ್. ಆ ಏ ನಿಗ ಜಂಜಿ ದೋಜ ನಲವತ್ತು ಜನ ಮಾರ. ಯಾನಿಂಚಿ ಬರಿಟೋರ್ ಒಂಜಿ ಲೆಕ್ಕ ಬೈ ಒಂಜಿ ಲೆಕ್ಕ ಬೈ ಮೆಲ್ಲ ಬೈ ಓ ನೀರು ಅಲ್ದು ಫೋರ್ಸ್ ಜಂಜಿ ನೀರನ್ನೇ ಗೊತ್ತಾಗ್ತದೆ. ಆ ತೋರಿ ತೋಡು ತೋಡಿ ಇತ್ತು ಗಿಂಜಾನು ಮೂರು ಪೋಪುನ ತೋಲಿ ಸೀನ್ ತೋಲಿ ನೋಡ್ದು ಮೆಲ್ಲ ಪೋಪುಂದಿಲ್ಲ. ಜಂಜಿಲೆ ಮಾತ್ರ ಮಂಡೆ ಹೆಚ್ಚಾವು ಈನ ಮನಿ ಪೋನಗ. ಜಂಜಿಗೆ ಎದ್ರೆ ಬಾಲ್ ಪಡ್ಬುಂಡ ಪಿರಬಾರ ಅಂದೈ. ಬರ್ಪುಂಟು ಲೈಟ್ ತೋಜಿನ ತೋಜಿನ. ಎಂಜಿ ಬತ್ತರ ಓಪನ್ ಸೀನ್ ತೋಲಿ ಮುಲ್ಪ ಕಾಲ ಚೀಲ ಚೀಲಗೆ ಆಯ್ತು. ಇಲ್ಲಿ ಕೋಡೆ ಪೂರ ಜಂಜಿ ಬತ್ತ వచ్చಿ ಮಾರ ಇನಿ ಬತ್ತುಂತಲಿ. ಅಲ್ಲ ಮೂಲಂಜಿ ಅತಿ ಆತ ಮಲ್ಲ ಜಂಜಿ ಪುಡ್ದು ಪೋಯಿನ ಅವಳು. ಮುಲ್ಪಂಜಿ ಬತ್ತೀರ್ ಜಂಜಿ ಬೇರೆ ಬೇರೆ ಬತ್ತೊಂದಿಲ್ಲ. ಏನಿ ಮೇರ್ ಸುಖ ಇಜ್ಜಿ ಮಾರ ಹೊರನೆ ಬತ್ತರಿ ರಂಚಿ ಬುಡ್ರಜ್ಜಿ ಜಂಜಿ ಬೊಡಿಗೆ ಪೂಜ ಒಂದು ಒಣ್ಣ ಮಾರ ಮುಲ್ಪ. ಅಲೋ ಪಿರೋಡು ಆರು ಅಲ್ಲೊಂಜಿ ಬತ್ತೊಂದಿಲ್ಲ ಆರ್ನ ಪಿರೋಡು ಮುಲ್ಪ ಕುಡೊಂಜಿ ಬತ್ತೊಂದಿಲ್ಲ ಜಂಜಿ ಬರ್ಚಿಲಿ ಬರ್ಚಿಲಿ. ಹಾಂ. ಅಲ್ಲ ಮುಲ್ಪ ಕುಡೊಂಜಿ ಬತ್ತೊಂದಿಲ್ಲ ಇಂಬೆ ಭಯಂಕರಲೆ ಮಾರ ಅಗ್ಗಿನ ಹೋಯ್ತು ಗುಂಡಿ ಕೊಡ್ತೀನಿ ನಾನು. ದಾರ ತೋಡುಗು ಕಟ್ಟವಾಡ್ಲಕ್ಕ ಬರನುಲ್ಲ ತೋರಿ ಮುಲ್ಪ ಜಂಜಿಗಿನಿ ಬತ್ತನ ಆಗಲ್ಲ ತೋಡು ನೀರು ಆತ್ ನೀರು ಜಂಜಿ ದಿಕ್ಕಿನ ಪಿರ ಪೋರ ಚಾನ್ಸ್ ಇಜ್ಜಿ. ಏನ ಮಾರ ಬಿಜಕ್ರ ಮಾತ್ರ ಪತ್ತಿನೇನ ಇರು. ಎಸ್ ಇಸ್ಸೆ ಜಂಜಿ ಕಮ್ಮಿ ಅಂಡ್ ಅಲ್ಲೊಂತ ಎಡ್ಡೆ ದಿಕ್ಕು ಮುಲ್ಪ ಜಂಜಿ ಕಮ್ಮಿ ತಿಕ್ಕೊಂದಲ್ಲ ಸರ್. ಜಂಜಿ ಕಮ್ಮಿ ಆಡು ಜನ ಜಾಸ್ತಿ ಆಡು. ಏ ಗಾಲ ಆಡ್ದಿಕ್ಕಿರಿ. ಮುಟ್ಟುಬೇಡ ಜೋಡಿ. ಏರೆ. ಜೋಡಿ 150. ತೋಡು ನೀರು ನೀರು ಬಾರ್ನ ಪೂರ ಮುಟ್ಟುಂಡು. ಜೋಡಿ 150. ಜೋಡಿ 150, ಖಾಲಿ 150. ಓ ಮುಟ್ಟು ಬನ್ನಿಕರೆ ಓ ಒವ್ವ ಸೆಲೆಕ್ಟ್ ಮಲ್ಪ್ಲೆ. ಜಂಜಿ ಮಂಡೆ ಹೆಚ್ಚಾವತ ಐಕ್ ಬೆರಿಕ್ ಒಂಜಿ ಲೈಟ್ ಪೂರೆಜ್ಜಿ ಕುಡಂಜಿ ಲೈಟ್ ಅಂಚಿ ಪೋಂಡ ಕುಡಂಜಿ ಲೈಟ್ ಪೂರು. ಮೂರು ಬೇಗ ನೀರು ಅಜ್ಜ ಮೂರು ರಡ್ಡು ಬಸ್ ಆತ ನೀರು ಹಾಕು ಮಡಂಗಿ ಹೊಲ್ತು ಬರ್ತನ. ಮಿತ್ತರ್ ಇತ್ತನೆ ನೀರು ಮಿತ್ತರ್ ಕಟ್ಟ ಮಾಡಿರತ್ತ ಐಟ್ ಇತ್ತನ ಮೈ ಮೀನ್ ಚಿರ್ಕು. ಇನ್ನೇನೆ ಮಂಗನ ಬೀಲ ಹೋದ್ ನೀರು. ಏರಿಯೋ. ಜಂಜಿ ಉಂಡು. ಮುಲ್ಪ ಮುಲ್ಪಂಜಿಂಡಿಗೆ ಎದುರು ಛೀ ಛೀ ರೋಜರ್. ಹಲೋ ಹಲೋ hello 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 ಹಿರತಾಡಿಟ್ಟಿ ಈ ಜನ ಪಕ್ಕಡೆ ತೋಜಲ್ ತೋಜಿ ಮಾರ. ಹೋಲಿಯಾ. ಅಲ್ಲೇ ಉಂಡತ್ತೆ ಹಿರತಾಡಿಟ್ಟಿ. ಛೀ ನೀನು ಜಂಜಿ ಅದ ನಿಖಲ್ ಪತ್ತು ಜನ ಮಾರ. ಜಂಜಿ ಜಂಜಿ. ಜಂಜಿ. ಒಳ್ಳೆ. ಅಂಚತ್ತವ್ ಎಲ್ಲರೂ ಸೇರಿಕೊಂಡು ಮಳೆಗಾಲದಲ್ಲಿ ಮಾರ್ಕೆಟ್ ಮೀನು ತರುವ ನಾನೊಬ್ಬ ಬಡವ ಬರಗುದ್ದುವೆ. ಜಂಜಿ ಜಂಜಿ ಜಂಜಿನ್ ಜಂಜಿನ್ ಹಲೋ ಬಿಜೆಕ್ರೆ. ಅದು ಪಾಯಿಂಟ್ ತೋಜುಂಡು ಆ ಬಿಜಯ ಅಡಿಟು ಅವೆ ಅವೆ. ಮೇರ್ ಮಾತ್ರ ಜಿಂಜಲ ಮೂಲ ಹತ್ತಿರತ್ತ. ಅಲ್ಲ ಮಲ್ ಕೊಡಂಜಿ. ಹಲೋ ವಿಜಯ್ ರೆಡ್ಡಿ, ಈ ಆತ್ಮಲ್ಲ ಜಂಜಿ ತೋಜು ಬಣ್ಣ ಮರೇದಿ. ಈ ತೊಟ್ಟೆ ಬಡ್ದು ಬತ್ತ ಮಿಸ್ಟೇಕ್ ಅಂತೀನಿ ನಾನು. ಬರಿ ಬರಿ ವಿಜಯಕ್ರ ಬರೋ ಪಾಡಿರು. ಯಬ್ಬ, ಎಸ್ ಇನಿತ ಜಂಜಿ ಬತ್ತದಾಂಡೆ. ಪೂರ ಸೆ ತೋಡು ಮಿತ್ ಬತ್ತೀರು ಪೂರ ಕಂಡಾಡ್ ಪೋಪುನ್ ತೋಲಿ. ಎಡ್ಡೆ ಗುಡ್ಡೆ ಬೂತ ಪೂಯ್ಲಕ್ಕೊಂಡು ರಾತ್ರಿ ಸಿತ್ತೆ. ಇಲ್ಲ ಇಲ್ಲ, ಬತ್ತ ಮೂರು ಟ್ರೇಕ್ ಬಾದಿತ್ತು ತೋಲಿ. ಏತ್ ಜಂಜಿ ತಿಗ್ದಾನೆ ಮಲ್ಲ ಕೆಂಜ ಪೂರ ಮಿಕ್ಸ್ ಇಲ್ಲ. ಏತ್ ಜಂಜಿ ಇಲ್ಲ ಒಂದು ಗೊತ್ತಾಗ್ಜಿ ನೆಟ್ಟಿಸ್ ಲೆಕ್ಕ ಅನ್ಪರೆ. ಪೂರ ಸುತ್ತ ತಗೊಂಡಿಲ್ಲಿ ಆಂಡ್ ಒಂದು ವಿಡಿಯೋ ಹಿಡಿತೀನಿ ನಾನು. ಅಷ್ಟು ಹಿಡಿದಕ್ಕೆ ಈಗ until time, take care, bye bye, see ya. ಅಂಚನೆ ಒಂದು ವಿಡಿಯೋ ಇಷ್ಟ ಅನ್ನೋದು, ಒಂದು ವಿಡಿಯೋ ಇಷ್ಟ ಅನ್ನೋದು ಲೈಕ್ ಮಾಡ್ಲಿ, ಶೇರ್ ಮಾಡ್ಲಿ, ಸಬ್ಸ್ಕ್ರೈಬ್ ಮಾಡ್ಲಿ. ಎತ್ತ ಗದ್ದೆ ಚೆಕ್ ಚೆಕ್.